ನಿನ್ನ ಪೂರ್ವಕಾಲದ ಸೊತ್ತಗೆ ಧರ್ಮಸ್ಥಿರ ಮಣ್ಣ ಪುಣ್ಯತಿನ ನಡೆ ನಾಗ ನಡೆ ಪರಶುರಾಮ ಶಿಷ್ಯ ಯಾವ ಶತಮಾನದ ಕಾಲದಲ್ಲಿ ಪಂಚವರ್ಣನ ದಾನ ಕಾಲದ ಕಟ್ಟು ನಿನ್ನ ವರ್ಷದ ಮೆಚ್ಚಿದ ಪ್ರಕಾರ ಇದೆಲ್ಲ ಕಟ್ಟಿ ಸ್ನಾನ ಕುಡಿಯಾರು ಕಂಚಿಗಡ ಮುತ್ತು ನಿನ್ನ ಚಿರವಸ್ತುನೆ ಎತ್ತಕೈಟ್ ತೆತ್ತು ಕೊರ್ತುಂಡು ಏರಿ ಪಕ್ತಾಲ ಪೊಪ್ಪುಂಡ ಕೃಷ್ಣಾವತಾರುಡೆ ಗದ್ಗದ ಸೇವೆ ಕರ್ತುಂಡ ಮುಂಜಿನವತಾರುಡೆ ನಿನ್ನ ಅಕ್ಕಿ ಸೇವೆ ನರ್ತುಂಡ ಅನಿಕೂಟ ಇಟ್ಟ ಸಿರಿಕೂಟ ಸಿಂಗಾರ ಮತ್ತೊಂದು ನಾಗಗೆ ನಾಗಮಂಡಲ, ಬ್ರಹ್ಮಗೆ ಬ್ರಹ್ಮಮಂಡಲ, ದೇವಿಗೆ ಚಂಡಿಕಾ ಹೋಮ ಅಗ್ನಿ ಅವತಾರದ ಬರ್ಪಿನ ಚಿತ್ರ ಕೊಡ್ತು. ದಾನಿ ಕೊಡ್ತುಡು ಅನಿಕೂಟ ಆಯ್ತಾ ಸಿರಿಕೂಟ ಆಗಬೇಕು. ನಿನ್ನ ಬೈರೂಪ ಊರೂಪ ಮತ್ತು ಪಡುತ್ತೊಂದು ಬೈದಿನ ಚಿತ್ತಿನ ಸಮಯ ಸಂದರ್ಭ. ಈ ಪೊರ್ತುಡು ವಿಷಗಳಿಗೆ ತನ್ನ ವಿಷನೆ ಪಾಲ ಮತ್ತು ಗರುಡಂ ಭಯಪಡಲ ದೋಷದ ಪಾಲುತ್ತದಲ್ಲ ದೂರ ಮತ್ತು ಕೊರ್ತು. ದಾನೆ ಈ ಪೊರ್ತುಡು ಬಂದಿನ ಚಿತ್ರ ಸೇವೆ ಪರಿಪೂರ್ಣತೆ ತನ್ನ ಮಾಯ ಬಂಡರು ಸ್ವೀಕಾರ ಮತ್ತೊಂದು ದಾನೆ ತಾದಿನುಡು ಸೇರ್ಪಿನ ತತ್ವ ಭಕ್ತರ ತನು ಮದ್ದೆಡು ಪತ್ತು ಬಿರಲ್ ಜೋಡು ಬಲ್ಪುರ ಪ್ರಾರ್ಥನೆ ಕೆಪಿ ವರ್ಲ ಬೇನ್ ದಾನ ಮೇಲಿ ಬಂದ ಮಂಡಾಲ ಚಿನ್ನ ಚಿನ್ನಮಾಯ ಬೇಂಗಿ ಮಂಡಾಲ ಗುಡ್ಲ ಶತಪಾತಾಳಲ ಶತಪಾತಾಳ ಗುಡ್ಲ ಕೂಟಾಯಿ ಮಂತ್ರ ನೆಡಲ ಕೂಟಾಯಿ ಮುಟ್ಟನೆ ಗುಡ್ಲ ಮನೆ ಮಂಚ ಓಡಲ್ಲ ಮನೆ ಮಂಚ ಗುಡ್ಲ ನಿನ್ನ ಕತ್ತಿಲ್ ಪ್ರತಿಬಿಂಬ ಕೊಡಲ್ಲ ಪ್ರತಿಬಿಂಬ ಗುಡ್ಲ ಎಂಗು ಪತ್ತಿನ ಪೂವರಿಟಲ್ಲ ಎಂಗು ಪತ್ತಿನ ಪೂವರಿನ ಗುಡ್ಲ ಎಂಕಲ ಕತ್ತಿ ಅಪ್ಪ.